ಹಾಯ್ ವೆಲ್ಕಮ್ ಬ್ಯಾಕ್ ವಿಜಯ್ ಕವಿತಾಸ್ ವರ್ಲ್ಡ್ ಯೂಟ್ಯೂಬ್ ಚಾನಲ್ ಯಾನ ಕವಿತಾ ಮಾನಿ ಎಸ್ ವಿಷಯದಾದ ಪನ್ನಗ ಮುರಣಿಂಕಲ್ ನಮ್ಮ ಪ್ಯಾಕು ಹಿತೇಶ್ ಕಾಪಿನಡ್ಕ ಪಂಡ ಕಾಮಿಡಿ ಕಿಲಾಡ್ ಫೇಮ್ದ ಹಿತೇಶ್ ಕಾಪಿನಡ್ಕರ್ನ ಮ್ಯಾರೇಜಿಗೆ ಹೋದುತ್ತಾ ಸೊ ಐತ ಕಂಪ್ಲೀಟ್ ವೈಬ್ಸ್ನ ನಿಕ್ಲೆಗ್ ವೀಡಿಯೋಸ್ ಪಾಡ್ಗ ಪನ್ನಾಂಡ್ ಸೊ ಐಕೋಸ್ಕರ ಇನ್ನಿತ ಕಂಪ್ಲೀಟ್ ವ್ಲಾಗ್ ನಮ್ಮ ಪ್ಯಾಕು ಹಿತೇಶ್ ಮ್ಯಾರೇಜ್ದ ಅಂಚನೆ ಒಂಜಿ ಆನಿಯೆ ನೈಟ್ ಜನವರಿ ಫಸ್ಟ್ಗನ ಮ್ಯಾರೇಜ್ ಆಂಡ್ ಸೊ ಆನಿಯೆ ನೈಟ್ ಒಂಜಿ ಹೋಸ್ಟ್ ಇತ್ತಂಡ್ ಮದ್ರೆಂಗಿದ ಸೊ ಐತಲ ಕೆಲವೊಂಜಾತ್ ವೀಡಿಯೋಸ್ ನಿಕ್ಲೆಗೋಸ್ಕರ ಪಾಡೋದಲ್ಲ ಸೊ ಲೆಟ್ಸ್ ಮೂವ್. Kamera tu. ಇವನ್ ಔಟ್ ಆಯ್ತಾ ಕಂಪೌಂಡ್ ಯಾರು ಆಡು ಬಲಿ ಯಾರು बुलबुल अंदर डियर यहाँ पड़पने के लिए ಸೆಲ್ಫಿ ದಿಕ್ಕನಾ ಮಣ್ಣು
ಸೊ ಐಕೋಸ್ಕರ ಏನು ತೂಂದು ಪೋಡು ಅರ್ಜೆಂಟ್ ಮಲ್ಪೆಜ್ಜಿ ಓಕೆನಾ ಏನು ಫಸ್ಟ್ ಕನಪರ ಅದು ವಿನ್ನರ್ ಆಗುತ್ತೇರು ಓಕೆನಾ ಒರಿ ಮಾತ್ರ ವಿನ್ನರ್ ಏನು ಫಸ್ಟ್ ಕನಪೇರು ಅದು ವಿನ್ನರ್ ಆಗುತ್ತೇರು ರೆಡ್ ಬುಲ್ ಬರೋಡ ಎನರ್ಜಿ ಬರೋಡ ಅಂತ ರೆಡ್ ಬುಲ್ ಬರೋಡಿಗೆ ಅವು ಚೈತನ್ಯ ಪಾಲ್ಯ ಬರೋಡಿಗೆ ಒಂದು ಜೋರೈನ ಕ್ಲಾಪ್ಸ್ ಕೊಟ್ಟು ಜೋರೈನ ಎನರ್ಜಿ ಬರ್ಕೊಂಡು ಈತೇನಾ ಓಕೆ ಕಂಟಿನ್ಯೂ ಮಾಡ್ಬೋದನಾ ಎಸ್ ಅಂಚಂಡ ಒಂದು 2 ಜನ 2 ಜವಳಿ ಬರೋಲ್ಯಾ 2 ಜನ ಕೆಲವೊಂದು ಜನ ಮಾತ್ರ ಮಾತಾಡೋ ಎನರ್ಜಿ ಫಾಸ್ಟ್ ಮಾಡೋಡು ತಿರ್ತು ಇನ್ಶರ್ಟ್ ಮಾಡ್ತಕ್ಕ ಮಿತ್ತು ಮಾಡ್ನತ್ತೆ ಮುರುಳೂರು ಯಾನ್ ಅಂಚೆಲೆ ಬಂದಿತ್ತೆ ಇನ್ಶರ್ಟ್ ಬಂದಿತ್ತೆ ಸೊ ಓಕೆನಾ ಮಾತಾಡಿದ್ರೆ ಬರೋಡು ಅಂಚಿದ್ರಿಗೆ ಎನರ್ಜಿ ಎಸ್ ಎದುರು ಬರ ಈ ಸೈಡ್ ಮಾತಾ ಬರ್ತೇವೆ ಪಿರೋದಕ್ಕೆ ಮೋಸ್ಟ್ಲಿ ತೋಜೋನಿಜ್ಜಿ ಚೂರು ಸೈಡ್ ಬರ್ತದೆ ಸೆಲ್ಫಿ ಫೋಟೋಸ್ ಲೈಟ್ ಆಯ್ತಂಡು ಪಿರೋದಕ್ಕೆ ಪ್ರತಿಯೊಂದು ತೋಜೋನಿಜ್ಜಿ ಎಸ್ ಇತ್ತೆ ಸಾಂಗ್ ಬರ್ತಾರತ್ತ ಅವೇ ಸಾಂಗ್ ರಿಪೀಟ್ ಮಾಡ್ಬೇರು ಮ್ಯೂಸಿಕ್ ತರ ಅವೇ ಸಾಂಗ್ ರಿಪೀಟ್ ಮಾಡೋಡು ಎಸ್ ಸ್ಟಾರ್ಟ್ ರೆಡಿ 1 2 3 ಸ್ಟಾರ್ಟ್ ಏನು ಶೋಭನೆ ಬರ್ತಾರೆ ಕಿಚಡಿ ಡಿಸೈಡ್ ಮಾಡ್ಕೊಡು ಬಲೆ ಜೋರನ್ನ ಕ್ಲಾಪ್ಸ್ ಕೊಡ್ಲೆ ತುಲೆ ಆತ ಎನರ್ಜಿ ಬರಡುಲೆ ರಗಿ ಈ ಸರ್ತಿ ನೈಟ್ ಡ್ಯಾನ್ಸ್ ವಿನ್ನರ್ ಕಪಲ್ ವಿನ್ನರ್ ಲಾಕ್ಟೆ ಡಾನ್ಸರ್ಸ್ ಎಸ್ ರೆಡ್ ಬಾಲ್ ಮೂಗು ಪಕ್ಕ ಬಿದ್ದ ತಿರುಗಮ್ಮ ಅದನ್ನ ಅನ್ನದೆ ಅದು ಏತು ಗಟ್ಟಿ ಪಾತ್ರೆಗೆ ಮೆಲ್ಲ ಮೆಲ್ಲ ಕೈ ಬಂದು ಎದು ಬಲೆ ಬಿಲವು ಬಲೆ
ಇನ್ನಿತ ವೀಡಿಯೋ ನಿಗಳಿಗೆ ಇಷ್ಟ ಆದನ್ ಪಂಡೇನಿದೆ ಇಷ್ಟ ಆದಿತ್ನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚೆನೆ ಕಮೆಂಟ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಮಾತ್ರ ಮರ್ಪುಚ್ಚಿ.